ಹಾಯ್ ನಮಸ್ಕಾರ. ಯಾನಿಕ್ಲ ಮೋಕೆದ ದಿಶಾ. ಎಂಚೊಲ್ಲರ್ ಮಾತೆರ್ಲ? ಯಾನಂತೂ ಫುಲ್ ಸೌಖ್ಯ. ದಾತುಂಡೆ ಇನಿ ನಮ್ಮನ್ನ ಒಮಂಜೂರು ಉಂಡತೆ. ಒಮಂಜೂರು ಅಮೃತೇಶ್ವರ ದಲ್ಪ ಕೃಷಿ ಮೇಳ ಉಂಡು. ಸೊ ಕೃಷಿ ಮೇಳಕ್ಕೆ ಪೋಕ ಅಂದ್ ಎಂಕ್ಲ ಬುವಿ ಎಂಕ ಆಸೆ ಪುಟ್ಟಾಯಲ್. ಕೃಷಿ ಮೇಳಕ್ಕೆ ಕೋಡೆ ಪೋದು ನಮ್ಮ ಕೋಡೆ ಪೋತ. ಪೋದು ತೂದು ಪೂರ ಬೈದಲ್. ಸೊ ಎಂಕ ಆಸೆ ಪುಟ್ಟಾಯಲ್. ಸೊ ಅಂಚಾದ್ ಯಾನ್ಲೆತ್ತೆ ರಪಕ್ಕ ಬಲಿಪುನ್. ಕಾಂಡೆಡ್ ಫುಲ್ ಎಂಕುಲು ಇಜ್ಜಾಂಡ್. ಕಾಂಡೆಡ್ ಎಂಕ್ಲೆಗ್ ಶಾಪಿಂಗ್ ಪೋಯರ್ ಇತ್ತುಂಡು. ಕೆಲವು ಐಟಮ್ಸ್ ಪೂರ ತೊಂಡ್ರೆ ಇತ್ತುಂಡು ಬೂವಿಗ ತೆಪ್ಪ. ಅಂಚಾದ್ ಶಾಪಿಂಗ್ ಪೋಯರ್ ಇತ್ತುಂಡು. ಅಂಚ ಕಾಂಡೆಡ್ ಪುರ್ಸೊತಿಜ್ಜಿ. ಪೋಯಿನ ಒಂಜಿ ಕಾಂಡೆ ಪೋತ ಒಂಜಿ ಏತ್ 11 ಗಂಟೆಗೆ ಅಂಚ ಪೋತಿನಕ್ಲು ಬಂದಾಗ ಈತ್ ಪೋರ್ತಾಂಡ್. ಇತ್ತೆ ಕೃಷಿ ಮೇಲಾಗ ಪಿದಡ್ನಿ. ಸೊ ಸರಿ, ಕುಲ್ಲುಂದು ದಾದ ಪ್ಯಾಂಟ್ ಚಾರ್ತೀನಿ. ಗೊಬ್ಬುನಲ್ ಪೂರ ಉಂಡು. ಅಂಚ ಕಿನಿ. ಡ್ಯಾಶಿಂಗ್ ಕಾರ್ ಪೂರ ಉಂಡು. ಕೈಕಾರು. Dashing car. Dashing ಕಾರ. ಇಂಕ ಕೈಕಾರು ಉಂಡು ಅಲ್ಲ ಕಂಡು. ಐಡ್ ಬೊಕ್ಕ ಪೊಣ್ಣು ಕೋಡೆ ಪೋನಾಗ ನನ್ನ ಲೇದಿನೇ ಇಜ್ಜಿ ಗೊತ್ತುನೆ. ಸೀದಾ ಪೋತಾಲ್. ಯಾನ್ ಮಾತ್ರ ಓಡೆ ಪೋನಾಗಲ ಬೀಲಲ್ಲ ಕೊಯ್ತೊಂದು ಪೋಡು ಪಿರವು. ಗಾಡಿಡ್ ಬರ್ರಾಪುಜಿ. ಆ. ಗಾಡಿಡ್ ಬರ್ರಾಪುಜಿ. ಗಾಡಿ ನಿಕುಲ್ ಪತ್ತದರಿಗೆ ಯಾನೊಂಜಿ ಪತ್ತಾಯನ? ಐನ್ ಜನ ಪತ್ತದರಿಗೆ ನೋಡ್ತಿ. ಯಾಲ ಮಮ್ಮಿಲ ಪತ್ತದಾಯನ. ಅಂಚ ನಾಡು ಕೈತಲ್ ಬತ್ತುಂಡು. ಸ್ಕೂಲ್ ಸ್ಟಾರ್ಟ್ ಆಪುಂಡು ನನ. ಸ್ಕೂಲ್ ದುಂಬು ಮಾನಸಕ ಪೋಯರುಂಡು. ಏರ್ಲೆ ತೊಂಬ ಯಾಲೆ ತೊಂಬೋಪುಜಿ. ಆರ್ ಪ್ರಾಮಿಸ್ ಪಾಡ್ದೇರೆ ಎಂಕ್. ದಾದಂದು? ಮಾನಸರೆ ಪೋಪೆ. ನೆನಪು ತುಲೆಗೆ ನೆನಪು, ಎಡ್ಡೆ ನೆನಪು. ಏನೊಂಜಿ ವ್ಲಾಗ್ ಪಂದಿತ್ತೆ ಗೊತ್ತಂಡೆ, ಪಾಸ್ ಆಂಡ. ಎಂಕ್ ಕೈಕೆ ಪಾಡ್ದಿತ್ತೇರು ಪ್ರಾಮಿಸ್. ಪಾಸ್ ಆಂಡ ಮಾನಸಗ್ಲೆ ತೊಂಪೋಪೆಂದ್, ಎಡ್ಡೆ ಮಾರ್ಕ್ಸ್ ಎತ್ತನ ಮಾನಸಲೆ ತೊಂಪೋಪೆಂದ್ ಪಂದಿತ್ತೆ ಪಾಸ್ ಆಂಡ. ಸೊ ಗೊತ್ತು ಇತ್ತದ ಜೋಕುಲು ಪಾಸ್ ಆಪೆರೆ ಬುಡ್ಲೆ. 10th 8th ಮುಟ್ಟ ಪಾಸ್ ಮಲ್ಪೆರೆ ತೇಯ್. ಮಾನಸಿಗೆ ಇತ್ತೆಲ್ಲ ತೊಂಪೋಡೆ ಅದೇ. ದಿನ ದೀತಿಚಿ. ದಿನ ದಿಯರದಾದ ಮದಿಮೆನ? ಅಂದ್ ದಿನ ದೀತಿ. ದಿನ ದಿಯರದಾದಿ ಮದಿಮೆನೆ ಬಂಗಾರು. ಮನಸ್ಸಾಗ ದಿನ ದಿತ್ತಿಜಿಗೆ ಯಾನ್ ಏಪರ್ ದಿಂಚ ಪನೊಂದುಲ್ಲೆ ಏಪ್ರಿಲ್ ಡಾಂಡ್. ಇತ್ತೆ ಪಂತೆ ಮೇಟ್ ಪೋಯಿ, ಮೇಟ್ ಪೋಯಿ. ಮೇಟಾಂಡ್, ಮೇ ಮುಗಿಯೊಂದು ಬತ್ತನ್. ಜೂಂಡು ಪೋಯಿ ಅವೇ. ಜೂನ್ ಬುಡ್ಚಿ. ದಾಯಿಗ್? ಜೂನ್ ಶಾಲೆ ಸ್ಟಾರ್ಟ್. ಶಾಲೆ ಸ್ಟಾರ್ಟ್ ಅಂಡ ಶಾಲೆದ ಮಿಡಲ್ಡ್ ಪೋಯಿ ಸಂಡೆ. ನೆರ್ಪೇರೆ ಈರ್ ಬರ್ಪಾರ ಪಾತಾರ ಅಲ್ಪ ಶಾಲೆಡ್. ಹಾ, ನೆರ್ಪುನ ಸ್ಕೂಲ್ ಉಪ್ಪುನ ಪುಪ್ಪುನತ್ತು ಸಂಡೆ ಪೋಯಿನಮ್ಮ. ಸಂಡೆ ದಾದೆ? ಸಂಡೆ ಪೋಂಡ ಅಲ್ಪ ಮಂಡೆ ಶೀತ ತೆಮ್ಮ ಆಪುಂಡು. ಅಪರ ರಜಾ ಅನ್ಪಡತ್ತೆ ಶಾಲೆಗ್. ಪ್ಲಾನ್ ಮಂಡ ತುಲೆ ತೆಡ್ಡುಂಟುಂದು. ಶಾಲೆಗೆ ರಜೆ ಮಲ್ಪುನೆ ಇಜ್ಜಿ ಪಾಪ. ನಾ ರಜಾ. ಚಿ ಚಿ ಚಿ, ಪಾಪ ಪೊಣ್ಣು ರಜೆ ಮನ್ಪು ಜಲ್ ಸ್ಕೂಲ್. ಇನಿ ಭುವಿಗ್ ದಾದ ಪೂರ ದೆಪ್ಪೆರೆ ಪೋಯಿನಿ ಪಂಡುಂಡತೆ. ಸರ್ಪ್ರೈಸ್ ಅತ ಭುವಿ? ಇರಾಂಟಿ ಆತಿ. ಆರು. ಗೈಸ್, ನಿಕ್ಲೆಗ್ ಯಾನ್ ಬೊಕೊಂದು ತೋಷ್ಪ. ಮಮ್ಮಿ, ತೌತೆ ಆತಂಡೆ. ಗೈಸ್, ನಿಕ್ಲೆಗ್ ಯಾನ್ ಲಾಸ್ಟ್ ಟೈಮ್ ಒಂಜಿ ದೈ ನಡ್ತಿನ ತೋಷ್ಪದಿತ್ತ. ಅಮ್ಮಮ್ಮ ನಡ್ತಿನ ದೈ. ಸೊ ದೈ ಮಲ್ಲ ಆತನ್ ಗಾಯಿ. ದೈ ನಡ್ತಿನ ತೋಷ್ಪದಿತ್ತತೆ. ಆ ದೈಟ್ ತೋತೆ ಆತಂಡು. ತೋಷ್ಪ ನಿಕ್ಲೆಗ್. ವಾವ್. ಉಂಡ್ಯಾ? ಮೈ ಗಾಡ್, ನೆ ತೌತೆ ತುಲೆ. ಬೊಕೊಂಜಿ ಮುಲ್ಪ ಒಂಜಿ ಆವನ್ ಬೈದನ್ ಗೈಸ್. ದೇವ, ತೌತೆದ ಅವಸ್ಥೆನೆ. ನೇ ಮುಲ್ಪ ತೌತೆ ಅವನ್ ಬೈದು. ನೇಂದು ದಾದೆ ತಿಕ್ಕದಿನ ಸತ್ಯ ನ್ಯಾಚುರಲ್. ನೇ ತೌತೆ ತುಲೆ ಮಲ್ಲ. ಯಾನು ಯಾಯಿನಿ ತೂಪುನಿ ಅಂಜಿ ವೆಜ್ಜನ್. ನೆ ಮೂಲಂಜಿ ತೌತೆ ಆತಂಡೆ ಇಲ್ಲ ಮುಲ್ಪ ತುಲೆ. ನೆ ಮುಲ್ಪ ಕಿನ್ನಿ ಕಿನ್ನಿ ತೌತೆಲು. ದೆ ಮುಲ್ಪ ಒಂಜಿ ಆವೊಂದುಂಡು ಕಿನ್ನಿ ತೌತೆ ತುಲೆ. ರೆಡ್ ತೌತೆದ ಕೊದ್ದೆಲೆ ಅಂಡ್. ಬಸಲದ ಸೀಸನ್ ಮುಗಿಂಡೆ ಎಂಕಲ. ನಿನ್ನ ತೌತೆದ ಕಜಿಬ್ ಮಲ್ಪೊಲಿ ಪೀಸ್ ಪೀಸ್. ಅತ್ತಪ್ಪ ಪೀರಂತ್ಲೆ ಅತ್ತಿ ಎಂದು ದಾದ ಗೊತ್ತನೆ ಮಮ್ಮಿ. ಬಸಲದ ಸೀಸನ್, ಬಸಲದ ಸೀಸನ್ ಮುಗಿ ನನ್ನ ತೌತೆರ ನಮ್ಮ ಕಜಿಪು ಅಂದೆ ಬಲ್ತೇರ. ಓ ಪೀರೆ. ಓ ಪೀರೆ ಬಂಡ. ಒಂದು ಪೀರೆ. ಉಂಡು ಪೀರೆ ಮಮ್ಮಿ. ಪೀರೆ ಉಂಡು ಆತಜ್ಜಿ. ಉಂಡು. ಓಲು ಮುಡಿ ಮಾತ್ರ ಅಂದೆ. ಪೀರೆ ಮುಡಿ ಬಿಡ್ತು. ಮುಲ್ಪ ಪೀರೆ ಸ್ನೇಕ್ ಲಕೊಂಡು ಪಜ್ಜಿ ಮರಿ ಲಕೊಂಡು. ಅಣ್ಣ, ಇಂಕ್ ಒಂದು ಶಾಕ್ ತೌತೆ ಮಮ್ಮಿ. ಇದು ದೆಪ್ಪಲೆ ಮಮ್ಮಿ. ಇಂದು ಪರ್ಂದದುಂಡು. ಈ ಸೈಡ್ ಒಂಜಿ ಪುರಿ ಬಿಡ್ತು ತುಲೆಗೆ. ಪುರಿ ತಿಂತಿಲಕ ಸತ್ಯ. ಸೀರಿಯಸ್ಲಿ ಇಂಕ್ ಶಾಕ್ ಆವೆ. ಒಂದು ಆತಿನ ತೋತೆ ಆತಿನ. ತೀರ ಪ್ಲಾಸ್ಟಿಕ್ ದಂಚ. ಅತ್ತೆ ಪೌಲಾಯ್ದ ಪಚ್ಚ വെಚ್ಚುಂಡು ತೊಷ್ಪಾಯನ್ ಅಂಡ್ ಮುಲ್ಪಲ್ ಇನ್ನೊಂಜಿ ಹೆಂಗದಾನ ಅದತೆ. ಬೆಂಡೆಕಾಯಿ. ಬೆಂಡೆಕಾಯಿ. ಐಟ್ ಆತುಂಡು ಮಲ್ಲ ಬೆಂಡೆ. ಬೆಂಡೆಕಾಯಿ ತೆಂಡೆಕಾಯಿ ತೋಟದಲ್ಲಿದೆ. ರೆಡ್ ಆತುಂಡು. ಇಂದೆ ಬೆಂಡೆಕಾಯಿ ಎಲ್ಲ ಪೂ ಬಿಡ್ತುಂದು. ರೆಡ್ ಪೂ, ರೆಡ್ ಆತುಂಡು. ಪೂ ಬಿಡ್ತಿನ ಕಾಯಿ ಆತುಂಡು. ಕಾಯಿ ಆತಿನ ಅವು ಮುಂಚಿ. ಮುಂಚಿ. ಲಾಸ್ಟ್ ಟೈಮ್ ದೈ ನಿಕ್ಲೆಗ್. ಬೋರ್ತನಗೆ ಮಾರೋಲಿ ಅವೆ ದೈನಿ. 1 ಲಕ್ಷ ತಿಕ್ಕು, 1 ಲ್ಯಾಕ್ ತಿಕ್ಕು. ಅಂದ ಹೋಯ್ತಾಯವು ತೂಲೆ. 1 lakh. 1 lakh thousand. 1,03,000. ಹೊರಡುವ. ಹೋಗುವ ಅಮೇರಿಕಾ. ಆ ಮೇರ್ ಅಜ್ಜೇರು ಬರ್ತೀರ ಅಜ್ಜೇರು. ಹೌದಾನೆ ಅಂಚ ಬಾಬಾ ಐಸ್ ಕ್ರೀಮ್ ಬುಡ್ಚಿ ಕಡೆ ತಿನ್ನತಿ. ತುಕ ತುಕ ಐಸ್ ಕ್ರೀಮ್ ಅಂತ ಐಸ್ ಕ್ರೀಮ್ ಪೂರ ಖಾರ್. ಇಂದೇ ಪಪ್ಪ ಬನ್ನಾಗ ಐಸ್ ಕ್ರೀಮ್ ತೊಂಬತ್ತೇರು ಏನು ಹ್ಯಾಂಗೆ ಹತ್ತೊಂದು. Thank you. Crack bar. So నేను ತಿನ್ಪುನಿತ್ತೆ ತಿಂದು ಏನು ಪಿದಾಡ್ನು ಇಂಕು ಅದೇ ಬಂಗಾರು ಅಜ್ಜಿಲ ಕಾಂತ ತಿಂದು. ಆರ್ ತುಲೆ ಬಾಯ್ಡೆ ತೊಂದರೆ. ಹಾ ಊಟಪ್ಪಲೆ. ಅಲ್ಲ. ಹಾ ಬೋಡ್ ಬೋಡು. ಓಕೆ ಗೈಸ್. ತಪ್ಪಿ. ಪಿದಾಡ್ಗನಮ್ಮ ನಂದೆಪ್ಪು ಪಿದಾಡ್ಗನಮ್ಮ. ನೀವು చెప్పాలనే ఎనిమిది రూపాయల ನೂಟ ರೂಪಾಯಿ ಜಾಸ್ತಿ ಆಗತ್ತಾ? ಅಜ್ಜೇರು ಪುಲ್ಲಿಗೆ ಕಾಸು ಕೊಡ್ದಿತ್ತೇರು ಚಪ್ಪಲ್. ನೀರು ಕೊಡ್ತೀನಿ ನಾನು ಆಟಿದ್ದು. ಒಬ್ಬ ಜಾಸ್ತಿ ಆಯ್ತು ನಾನು ಗಡಿ. ಅಜ್ಜೇರು ಪುಲ್ಲಿಗೆ ಚಪ್ಪಲ್ ಕಾಸು ಕೊಡ್ದಿತ್ತೇರು. ಬಿರಿಯಾನಿ ಗಮ್ಮತ್ತಾ ಮಧ್ಯಾಹ್ನ? ಓಕೆ ಗೈಸ್, ನಮ್ಮ ಪಿದಾಡ್ಗ. ಕತ್ತು ತಂಡಗಳ ಪೊರ್ಲುಗೆ ಚಪ್ಪಾಳೆ. ಪತ್ತಲೆ ಅಲವೈ ತಂಡಗಳೇ, ರಟ್ಟು ಬಲಿಷ್ಠ ತಂಡ ದಕ್ಷಿಣ ಕನ್ನಡ ಜಿಲ್ಲೆದ ರಟ್ಟು ಬಲಿಷ್ಠ ತಂಡ ಕುಂಜತ್ತೂರಲ್ಲಿ ಅಂದರೆ ಪತ್ರ ಪತ್ರ ತಂಡಗಳು ರಟ್ಟು ಬಲಿಷ್ಠ ತಂಡಗಳು. ಕೊತ್ತಲೆ ದಾಟಿ, ಕೊತ್ತಲೆ ದಾಟಿ ಬಲಿಷ್ಠ ತಂಡಗಳ ಹೋರಾಟ, ಬಲಿಷ್ಠ ತಂಡಗಳ ಹೋರಾಟ. ಕೊತ್ತಲೆ ಕುಂಜತ್ತೂರು, ಪತ್ರ ಕುಂಜತ್ತೂರು ಮತ್ತು ಪತ್ರ ತಂಡಗಳು. ರೇಪುಲೆ ರೇಪುಲೆ ಕೊತ್ತಲೆ ದಾಟಿ, ಕೊತ್ತಲೆ ದಾಟಿ ಪಾರಲ ಚೀಟಿ, ಕೊತ್ತಲೆ ದಾಟಿ ಪಾರಲ ಚೀಟಿ. ಪ್ರೋತ್ಸಾಹಿಸಬೇಕೆಂಬುದಾಗಿ ಕೇಳುವ ಜೊತೆಯಲ್ಲಿ ಈ ಕಾರ್ಯಕ್ರಮ ಸಂಘಟಕರಲ್ಲಿ ಒಬ್ಬರು ಕಲಾ ಗುರುಗಳು ರಾಕೇಶ್ ರೈ ಅಡ್ಕ ಅವರನ್ನು ಮಾತಿನ ಮೂಲಕವಾಗಿ ಅಭಿನಂದಿಸ್ತಾ ಇದ್ದೇನೆ. ಯಾಕಂದರೆ ಹತ್ತಾರು ಕಡೆಗಳಲ್ಲಿ ಕ್ಲಾಸನ್ನು ಮಾಡಿ ಒಳ್ಳೆಯ ಯಕ್ಷಗಾನ ವಿದ್ಯಾರ್ಥಿಗಳನ್ನು ತಯಾರು ಮಾಡುವಲ್ಲಿ ಎತ್ತಿದ ಕೈ ಅವರು. ಅವರು ಇನ್ನಷ್ಟು ಕೂಡ ತರಗತಿಗಳನ್ನು ನಡೆಸಿ ವಿದ್ಯಾರ್ಥಿಗಳನ್ನು ಸಿದ್ಧಪಡಿಸಲೆಂಬುದಾಗಿ ಹಾರಿಸುತ್ತಾ ನನ್ನ ಎರಡು ಮಾತನ್ನು ಕೊನೆಗೊಳಿಸುತ್ತಿದ್ದೇನೆ. ಯಕ್ಷಗಾನ ಬೆಚ್ಚ ನೀರಾ? ಈಗ ದಯವಿಟ್ಟು ಒಂದು ಸ್ವಲ್ಪ ಹೊತ್ತು ಯಕ್ಷಗಾನ ಮುಮ್ಮೇಳ ಶೋಕುಂಡಕ? ಅಂಡ ಈ ಮುಮ್ಮೇಳಡು ಬರ್ಪಿನ ನಮ್ಮ ಇದೊಂದು ಮಸ್ತ್ ಪಂಡ ಮಸ್ತ್ ಶೋಕುಂಡು, ಖುಷಿಯ ಒಂದುಂಡು ಆ. ನೇಪಥ್ಯದ ಗಣೇಶ ಕಲಾವೃಂದ ದತ್ತುಲ. ಪೈವಳಿಕೆ ದೇವಕಾನ ಇಂಚ. ಆಂಡನೆ ಬರ್ತದೆ ಆಯ್ತು ಬೋಡಾಕನ ಅಪ್ಪಂಡಿ ಹೊಡೆಯರು, ಈಶ್ವರ ಕಾಯರಕಟ್ಟೆ, ನರಸಿಂಹ ಬೆಟ್ಟಪ್ಪಾಡಿ, ಭರತ ಜೋಡುಕಲ್ಲು, ಜಗದೀಶ ಜೋಡುಕಲ್ಲು, ಪ್ರಶಾಂತ ಸಜಂಕಿಲ. ಯಾವ ಬಲ? ಮಾಡಿದ್ರೆ ಯಾವುದೇ ಕಾರಣಕ್ಕೆ ಲಿಕ್ವಿಡ್ನ ಬಿಡಲ್ಲ. ಎಲ್ಲ ಲಿಕ್ವಿಡ್ಗಳನ್ನ ಹೋಲ್ಡ್ ಮಾಡಿ ಸ್ಟೋರ್ ಇಟ್ಕೊಂಡಿದೆ. ಸೊ ನಮ್ಗೆ ಯಾವಾಗ ಬೇಡ ಅವಾಗ ತಗೊಳ್ಳಿ. ನಾರ್ಮಲ್ ಆಗಿ ಇಂಡಿ ಎಲ್ಲ ಲಿಕ್ವಿಡ್ ಇದು ಎಲ್ಲ ಲಿಕ್ವಿಡ್ ಇದಾದ್ಮೇಲೆ ಮನೆಯಲ್ಲಿ LED, LCD, laptop, laptop screen, car, ಕಾರ್ಲಾಸ್ ಎಲ್ಲ ಕ್ಲೀನ್ ಮಾಡ್ಬೋದು. ಈಗ ನಾವು ಗಾಡಿಗಳನ್ನ ಹೊರಗಿಟ್ಟಾಗ ಧೂಳಾಗುತ್ತೆ. ಬೇರೆ ಬಟ್ಟೆಯಿಂದ ಒರೆಸಿದ್ರೆ ಸ್ಕ್ರ್ಯಾಚು, ಸ್ಟೈನು. ಯಾವ್ದವು ಬೋಡ ಇದು ಬೀಜ. ಸರ್, ನಿಮ್ಮ ನಿಮ್ಮ ಹೆಸರೇನು ಹೇಳಿ ಸರ್? ಅವರಿಗೆ ಕೈ ಓಕೆ. ಅವು ಕಲರ್. ಸಾಫ್ಟ್ ಮತ್ತೆ ಸೇವಂತಿಗೆ ಸೇವಂತಿಗೆ. ಅಂಡ್ ಮುಲ್ಪ ಪೂರ ತಿಕ್ಕದಾಂಡ ಒಂಜಿ ಧೈರ್ಯ ತೊಂದಾಂಡ್ ಏನ ಮಗಲಿಗೆ ಡ್ಯಾಶಿಂಗ್ ಕಾರ್ಡ್ ಕುಲ್ಲೊಡ್ಗೆ ಡ್ಯಾಶಿಂಗ್ ಕಾರ್ಡ್ ಕುಲ್ಲುಂಡಾವು ಬೋಡೆ ಡ್ಯಾಶಿಂಗ್ ಕಾರ್ ಡ್ಯಾಶಿಂಗ್ ಕಾರ್ ಬೋಡ ಡ್ಯಾಶಿಂಗ್ ಕಾರ್ ಬೋರ್ಡ್ಗೆ ಹೆಂಗ್ ಬಚ್ಚು ಡ್ಯಾಶಿಂಗ್ ಕಾರ್ಡ್ ಕುಲ್ಲು ಕುಲ್ಲು ಕುಡಿದು ಬೇತೆ ಕುಲ್ಲಗ ಶೋಕುಂಡು ಏರೋಪ್ಲೇನ್. ನೀನು ನೆಟ್ಟು ಕುಲ್ಲೆ. ಏರೋಪ್ಲೇನ್ ಕೂಡ ಡ್ಯಾಶಿಂಗ್ ಕಾರ್ಡ್ ಏರೋಪ್ಲೇನ್ ಭುವಿ. ಮಮ್ಮಿ, ಇದೆಷ್ಟು? 800. ಶೋಕತೆ ಹೋಲಿಗೆ ಬೋಡೆ. ಅದು ಹೋಲಿಗೆ. ಪೆಳಕಾಯ್ದ. ಎಲ್ಲಿ ಅದ ಇಟ್ಟು ಪೆಲಕಾಯಿ ತುಕ್ಕ ಮಗ? ಎಲ್ಲಿ ಅದ ಇಟ್ಟು ಪೆಲಕಾಯಿ? ಮಮ್ಮಿ, ಅವುಂಡತ್. ನಿಮ್ಮ ಉಂತುಲೆಗೆ ನಿಮ್ಮ ಮಮ್ಮಿ. ಬೋರ್ಡ್ಗೆ ಪೌಡರ್. ಆರ್ಡರ್ ಮಂತಿನ ತಂದು ಕೊರ್ಪುಜೆ. ಬೊಕ್ಕ. ನಮ್ಮನೆ ಮುಲ್ಪ ಮನ್ಪೆ ನಮ್ಮನೆ ಪೊದ್ದೆ ಒಂದು ಅಲ್ಪ ತಿನ್ನೋ ಮುಲ್ಪ ಮನ್ಪು ಆರ್ಡರ್ ಅಂಚನೆ ಅಂತು. ಮಸಾಲೆ ದೋಸೆ ಒಂದು ಬೋಟಿ. ಒಂದು ಎರಡು ಮಸಾಲೆ ದೋಸೆ ಮಾಡಿ. ಗೋಬಿ ಮುಲ್ಪತೆ ಗೋಬಿ ಕೊಡು. ಉಂಟು ಬರ್ಪೇನು ಇವಾಗ. Fried rice gobi. Gobi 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 ಗೋಬಿಲ ಮಸಾಲೆ ದೋಸೆ ಲ ವಾವ್. ತಿನ್ ತಿನ್ ಗೋಬಿ ತುಲೆಂದೆ 50 ರುಪೀಸ್ ಗೋಬಿಗೆ, 60 ರುಪೀಸ್ ಮಸಾಲೆ ದೋಸೆ. ಎಂಚೊಂಡಿಯಾ ಸೂಪರ್ ಇಜ್ಜಿಂಡಲ್ಲ ಅಲ್ಲ ಡಾನ್ಸ್ ಮುಗಿಯನ್. ಗೋಡೆ ಬಂದಲ್ಲ ಚಾಕುರ ಅಲ್ಲ. ಗೋಬಿಲ ಸೂಪರ್ ಉಂಟು. ನಿನಗೆ ಟೇಸ್ಟ್ ಉಂಟಾ ಒಂಜಿ? ಓರ್ವ ಕಲಾವಿದೆಯಾಗಿ ಯಕ್ಷಗಾನ ರಂಗದಲ್ಲಿ ಈ ವೇದಿಕೆಯಲ್ಲಿರುವ ನನಗೆ ಮತ್ತಷ್ಟು ಸಂಭ್ರಮ ಆದದ್ದು ಯಕ್ಷಗಾನ ಕಂಡ ಪ್ರಕಾರ. ಪತ್ತುವರ. ಪ್ರಾಕ್ಟೀಸ್ ಮುಟ್ಟ. ಚೆನ್ನ ಮನೆ. ಎಂಕ್ ಒಂದು ದುಮ್ಮುದ ಕಾಲದ ಪೂರ ಎಂಕ್ ನೆತ್ತ ಪುದರ್ ಪೂರ ಗೊತ್ತುಜ್ಜಿ, ಬಟ್ ನೆತ್ತ ಗೊತ್ತು ಚೆನ್ನ ಮನೆ. ಕೈಲ್ ಪೂರ ದುಮ್ಮುದಕ್ಲು ಯೂಸ್ ಮಲ್ತೊಂದಿನ ಮಣ್ಣೆ ದಾದೆ ಮಮ್ಮಿಂದು. ಉಂದದೆ ಅಂದು ಮಜ್ಜಿಗೆ ಕಡೆ ಪುನಃ ಪೆಟ್ಟಿಗೆ ಬರೋದಿಲ್ಲ ದುಮ್ಮುದ ಕಾಲದ. ಚಪಾತಿ ಲಾಟು. ಪೆಟ್ಟಿಗೆ ಬರೋದಿಲ್ಲ. ಶೂ. ಕರ್ಬ. ಮರತ ಶೂ. ಇಂದಾದೆ ಕಟ್ಟಡ ಬಾ ಬಂಗಾರ ದೀಪನ. ಬಾಕ್ಸಸ್ ಮಗ ಮರತ ಓಪನ್ ಮನ್ಪುಚಿ ದೀಲಾಗೆ ತುಲೆಗೆ ದುಂಬುದ ಇಂದು ತುಲೆಗೆ ತೊಟ್ಟಿಲ್. ಮರಾಯಿ ಬಂಡ. ಕೈಗಾಡಿ. ರೈನ್ ಕೋಟ್ ಲೆಕ್ಕ ಪಾಡುವೆರ್. ಬರ್ಸೋಗು ಪಿರೋ ಗಂಡ ಕಂಡೋಪುನ. ಅವು ಕತ್ತಿ ಕರ್ಬ ಪತ್ತುನಲೆ. ಇಂದೆ ಅವು ಕತ್ತಿ ಮಂತದು. ಇಂಚ ಮುಲ್ಪ ಕತ್ತಿ ಉಂಡ, ಅವು ಮುಲ್ಪ ಮಂತಲೆ ಯಾರು ಕರ್ ತೂಲಲ್ಲ ಅವ್ಲು ಆರ್ ದೀಪುನು ಕತ್ತಿ ಅಲ್ಲ ಬೆಚ್ಚೋಗು ದೀಪುನು ಮಂತದೆ. ಮುಖಲ್ಪಲ್ಲಿ ಶೇಪ್ ಕೊರ್ಪುನ ಐತೆ. ಅಂಡ್ ಗೈಸ್, ಎಂಕುಲು ನನ ಪಿದಡ್ನು ಕೋಡೆ ಮುಲ್ಪ ಅಂದೆ ಮುಲ್ಪ ತೋಜುನತೆ. ಎಕಡ್ ಅಗ್ಗಜಗಟ ಒಂದಿತ್ತನ ಆ ಪ್ಲೇಸ್ ಕುಸ್ತಿ ಪಂದ್ಯಾಟ ಪೂರ ಇತ್ತನ್. ಬೊಕ್ಕ ತಾಲೀಮು ಬೊಕ್ಕ ಹಗ್ಗ ಜಗ್ಗಾಟ ಬೊಕ್ಕ ವೇಟ್ ಕಲ್ಲು ದೆರ್ಪುನ ಅವು ಪೂರ. ಸೊ ಈತೆ ಇತ್ತೀನಿ ನಾನು ಮೇನ್ ಮೇನ್ ಬೋಡಾಯಿನ ಪೂರ ನಿಕ್ಲೆ ತೋಜ್ಪಾಯ. ಸೊ ನನ್ನ ಪಿದಾಡ್ಗ ಟೈಮ್ ಲಾಂಡ್. ಮೆಲ್ಲ ಮೆಲ್ಲ, ಪೋಯ್ ಪೋಯ್.